ನಮ್ಮ ಅಜ್ಪತ್ತಾಜಿ ಗರಟಿ ಮುಪ್ಪತ್ತ ಮೂಜಿ ತಾವು ಮೂರು ಬೈದೇರ್ಲು ಕೊನೆ ಊರ್ದೇರು ಎಂದು ಪಂಪನ ತಾವು ಬಂಡದ ಅದೇ ತಾವು ಪಂಡ ಐತೆ ಎಂಕ್ಲಂಚಿ ಬಂಡಾರದ ಇಲ್ಲೇ ಬಂಡಾರದ ಇಲ್ಲೇ ಅಂತೆ ಅಜ್ಪತ್ತಾಜಿ ಗರಡಿ ಗರಡಿ ಪಂಡ ನಮ್ಮ ಈ ಪೆದ ಕ್ರಮಟಿ ನೇಮ ನಡಪನ ಎನ್ಮೂರ ಕಟ್ಲೆ ದಿಪ್ನ ಮುಪ್ಪತ್ತ ಮೂಜಿ ತಾವೊಂದು ದಾದ ಪುರಪ್ಪುಂಡದಲ್ಲಿ ಅಲ್ಲೂ ಮಾತ್ರ ಎನ್ಮೂರ ಕಟ್ಲೆಡ್ ನೇಮ ಆಪ್ನಂಚಿತ್ನ ಕ್ರಮ ಇದೆ ಮುಪ್ಪತ್ತ ಮೂಜಿ ತಾವೊಂದು ಪನ್ಪಿ ನಾವು ಆ ಮುಪ್ಪತ್ತ ಮೂಜಿ ತಾವೊಂದು ಪನ್ಪೇರೆ ಹೊರತು ಐಕ್ ಲೆಪ್ಪುಲಿಜ್ ಕಟ್ಟಿನೇ ಮಾಡಿ ಇಂಚಿತ್ನವೇ ತಾವುಲು ಅನ್ಪುನ ಲೆಪ್ಪು ಇಚ್ ಮುಪ್ಪತ್ ಮೂಜಿ ತಾವು ಓ ಒಂದು ಗೆಂಡ ಗರಡಿ ಮುಪ್ಪತ್ತ ಮೂಜಿ ತಾವು ಮಾತ್ರ ನುಡಿಕಟ್ಟಿಡು ಬರ್ಪನಂಚಿತ್ತನ ಪ್ರಾಸಬದ್ಧವಾಯಿನ ಪಾತೆರ ಅಪ್ಪಗ ಗರಡಿಲು ಐದು ಜಾಸ್ತಿ ದಿಕ್ಕದಂಡು ಗರಡಿ ಮಸ್ತುಂಡಿತ್ತೆ ಅಜ್ಪತ್ತಾಜಿ ಜಾಸ್ತಿ ಉಂಟು ಅಂಡ ದೈವ ಲೆಪ್ಪುನ ಅಜ್ಪತ್ತಾಜಿ ಗರಡಿನ ಮಾತ್ರ ಅವು ಇಂಚಲ ಅದು ಪೆರ್ಲವು ಆ ಕಾಲಡಿತ್ತನ ಅಜ್ಪತ್ತಾಜಿ ಗರಡಿಲ ಅಂದ್ ಇಪ್ಪೆರಲ ಯಾವು ದನ ನಮಕ್ ಗೊತ್ತಿಜ್ಜಂದಿನ ನಮ್ಮ ಪನ್ನೀರ್ಲ ಬಲ್ಲಿ ಬಂಡ ಆತ ಊಹೆ ಮನ್ಪಲ್ಲಿ ಆತೆ ನಮ್ಮ ಇದು ಎಂಕ್ಲೆಡ್ಲ ಅಂಚನಿತ್ತು ಮುಪ್ಪತ್ತ ಮೂಜಿ ತಾವಂದಾದ ಪನ್ಪದಲ್ಲಿ ಎಕಡೆ ಬನ್ಲೇಕೆ ಲೆಪ್ಪು ಇಜ್ಜೈಕ್ ಅವಂಜಿ ನುಡಿಕೋರ್ನಾಗ ಪನ್ಯವಾದ ಮುಪ್ಪತ್ತ ಮೂಜಿ ತಾವು ಮಲ್ಪ ಉಂಡ ಅಜ್ಪತ್ತಾಜಿ ಗರಡಿ ಕಟ್ಟ ಉಂಡ ಅಂತ ಇದು ಸ್ಥಳೀಯವಾದ ಬನ್ನಾಗ ಅಲ್ಪ ಎಂಕ್ಲ ಬೇತೆ ಬೇತೆ ಇನ್ನು ಉದಾಹರಣೆ ಕೊರ್ಪ ಇದು ಎಂಕ್ಲ ಅಗತ್ತಾಡಿ ಬನ್ನ ಎಂಚ ಪನ್ಪ ಬಂಡ ಎನ್ಮೂರು ಉಡ್ದು ಬುಕ್ಕ ದೃಷ್ಟಿಪಾಡ್ನ ಜಾಗೆ ಅಂತ ಎನ್ಮೂರು ಉಡ್ದು ಬುಕ್ಕ ಆರಿಗೋ ಗರಡಿಗೆ ದೃಷ್ಟಿಪಾಡಿ ಅದ ಅಂಚ ಬೋಪ್ ನಾವು ಆ ಸ್ಥಳೀಯವಾದ ಪ್ರಾದೇಶಿಕವಾದ ಇಪ್ಪನಂಚಿತ್ನ ಕತೆ ಸಂದಿಡು ಬರ್ಪನಂಚಿತ್ತನ ಕತೆ ಬರ್ಪುಜಿ ಆಯಾಯ ಕ್ಷೇತ್ರ ಸಂದಿಡು ಅವೇ ಸಂಧಿ ಬಂಡ ಪಾರ್ದನ ಬೇತೆ ಪಾರ್ದನ ಮಂಡದಾದ ಬೈದೇರ್ಲಿನ ಪೂರ್ತಿ ಚರಿತ್ರೆ ಸಂಧಿ ಬಂಡದಾದ ಎಣ್ಮೂರ ಕಟ್ಲೆದ ಕ್ರಮ ಅತ್ತಂಡ ಕುಡಂಜಿ ಗರಡಿದ ಕ್ರಮ ಅಡೆ ದೈವ ಎಂಚ ಬತ್ತೆ ಅಡೆ ಬೈದೇರ್ಲಿ ಎಂಚ ಬತ್ತೆ ಒಂದು ಸಂಧಿ ಸಂದ್ ಇಡೀ ಪಾರ್ದನದೊಟ್ಟಿಗೆ ಸಂದು ಅಡೆ ಬತ್ತಿನ ಸಂದ್ ಈ ಸಂದಿಡೊಂದು ಬರ್ಪುಂಡು ಪಾರ್ದನೊಡ ನುಡಿಗಟ್ಲ ಬರ್ಬೋದು ಅಜ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೂಜಿ ತಾವು ಅಂದೆ ಕಾಪು ಕಟ್ಟುಬಾಡಿ ಎಬ್ರಿ ವರಂಗ ಜಪ್ಪು ಗಂಕನಾಡಿ ಮಿಜೆರಡೆ ಪದಾವು ಇಂಚ ಮತ ಪಂಡದು ಐದಕ ಪುಟ್ನ ರಾಜ್ಯ ಭಾರತ ದೇಶ ಹೆಣ್ಮೂರ ಗರಡಿ ಐಟ್ಲಂಚನೆ ಇರೆಗ ನೆಟ್ಲ ಒಂದು 7 ಎನ್ಮ ಗರಡಿದ ಮಾತ್ರ ಉಲ್ಲೇಖ ಬರ್ಪನಾತೆ ಇರೆಗ ಸಂಪೂರ್ಣದ ಅಜ್ಪತ್ತಾಜಿ ಗರಡಿದ ಉಲ್ಲೇಖ ಲೆಪ್ಪು ಒಂಜ ಲೆಪ್ಪು ಇತ್ತುಂಡಲ ಅವು ಸವಕಳಿ ನಮ್ಮ ಅಲಿಖಿತ ಆರ್ನ ಸ್ಪಷ್ಟ ಪ್ರಶ್ನೆ ಉಂಡು ಮುಗುಳಿಗೆ ಪ್ರಾಧಾನ್ಯತೆ ತಿಕ್ಕು ನಲ್ಪೊಂದು ಅಜ್ಪತ್ತಾಜಿ ಗರಡಿ ಮುಪ್ಪತ್ತ ಮೂಜಿ ತಾವು ಅಜ್ಪತ್ತಾಜಿ ಬಣಪನಂಚೆತ್ತನ ಸಂಖ್ಯೆಗೆ ದಾದ ಸಂಗತಿ ಎಂದು ಒಂಜಿ ಕೇನು ಬೇರಾರ ನಮಕ್ ಐಕ್ ಎಂಚಿನ ಉತ್ತರ ಕೊರಲಿ ಗಿತ್ತಬೇತೆ ಕೆಡ ಪಲ್ನ ಲೆಕ್ಕನೆ ಅವ ಒಂಜಿ ನುಡಿಕಟ್ಟುದ ಪ್ರಾಸಬದ್ಧವಾಯಿನ ಪಾತೆರಣೆ ಹೊರತಾದ ಈ ಅಜ್ಪತ್ತ ಆಜಿತ್ತ ಮೌಲ್ಯ ಪಣಪುನವು ದಾದ ಅಂದು ನಮ್ಮ ನಿಮ್ಮಟ್ಟ ನಂಗೆ ಲೆಕ್ಕಾಚಾರ ಗೊತ್ತು ಒಂಜಿ ವೇಳೆ ದುಂಬುದ ದಿನಗಳ ಐತ ಬಗ್ಗೆ ತೆರಿಯೋನಗ ಗೊತ್ತಿತ್ತನಗಲ ದಾಮಂಡ ಐತ ಬಗ್ಗೆ ಮಸ್ತ್ ಕ್ಷೇತ್ರಾಧ್ಯಯನ ಮಲ್ತ ಬರಿತಿನ ಕುಳ್ಳೆ ಅಕಲ್ದ ಕೇಂದು ತೆರಿಯೊಂದು ದಾಲ ಸಾಧ್ಯತೆ ಇತ್ತಂಡ ಇಟ್ಟು ತೆರಿಯೋನಗ ಕಟ್ಟಗಡೆಕ್ ನಮ್ಮ ಸಮರ್ಥನೀಯವಾಯಿನಂಚೆತ್ತನ ವಿಚಾರ ಜನಕ್ಲೆ ಗೆತ್ತಾವ್ ಅವ್ಲು ಏರೆಗ್ಲ ಗೊಂದಲ ಇರಬಲ್ಲಿ ಏರ್ನ ಮನಸ್ಸಿಗೆ ಆಘಾತ ಇರಬಲ್ಲಿ ಒಂಜಿ ವಾಸ್ತವತೆಗೆ ಒಂಜಿ ಬೊಳ್ಪು ಪರಡವನ ಅತ್ತಂಡ ವಾಸ್ತವತೆಗೆ ಸಾಮ್ಯ ಆಯಿನಂಚೆತ್ತನ ವಿಚಾರ ಅಲ್ಲ ಕನತ ನಮ್ಮ ಎತ್ತವಳು ಸರಿ ಇತ್ತೆ ಮುಪ್ಪತ್ತ ಮೂಜಿ ತಾವು ಪಣಪುನವು ನಮ್ಮ ಭಂಡಾರದಿಲ್ಲ ದೈವದ ಈ ರೀತಿಯ ಕ್ರಮಕ್ಕಲಿಡ ಭಂಡಾರದಿಲ್ಲದ ನೇಮಡು ಒಂಜಿ ನಿಖಲ ತಾವುಡು ನಿಖಲ ಮೂಲ ತಾವು ಅದೇ ಆರು ಗಿಂಡದ ನೀರದ ವಿಶೇಷತೆ ಆದ ಗೆಂಡ ದೈವದ ನುಡಿಕಟ್ಟಡೆ ಉಂಡು ನರಮಾನೆಗೆ ಕೂಚಿದ ನೀರು ಗಿಂಡದ ನೀರು ತುಳಸಿದ ಕಡ್ಡಿ ದೈವಳಿಗೆ ಕೂಚಿದ ನೀರು ಪಿಂಗಾರದ ಪುರ್ಪ ಅಂಚಿನಡೆ ಮೂಲು ಚೊಂಬುದ ಗಿಂಡೆಡು ಉಂಡಾಪಿನ ಚೊಂಬುದ ಗಿಂಡ ನೀರುಡು ಉಂದಾಪನೆ ಅಂತ ಬಣಪನಂಚಿತ್ತ ನುಡಿಕಟ್ಟೆ ಅವಳು ನುಡಿಕಟ್ಟೆಡು ಅಂಚೆ ಬರ್ಪುಂಡು ಎಂಚೆ ಬರ್ಪುಂಡು ಶಾಂತಾನಾಗ ಕೂಚಿಂದೆ ಬರ್ಪುಂಡ ಗಿಂಡೆ ಅಂದ ಗಿಂಡ ನೀರುಡೆ ಅವೇ ಬಾಕಿ ಕಡೆ ಬಾಕಿ ದೈವಳಿಗಾನಗ ನಮ್ಮ ನುಡಿಕಟ್ಟೆಂಚ ನರಮಾನೆಗಾನಗ ಗಿಂಡದ ನೀರು ತುಳಸಿದ ಕಡ್ಡಿ ಮಾಯೊಳೆಗಾನಗ ಕೂಚಿದ ನೀರು ಪಿಂಗಾರದ ಪುರ್ಪ ಪತ್ತೆಸಳು ಪೂಪತ್ತದ ಉಂಡಾಯಿನಂಚಿತ್ತನ ಪತಿಪೂರ್ಣ ಪದ್ನಾಜಿ ಕಳೆ ಜಿಂಜಿನಂಚಿತ್ತನ ಮಾಯಯಾನ ನಿಖಲು ಬತ್ತಿನಂಚಿತ್ತನ ಕೂಚಿದ ನೀರಿಗೆ ಯಾನು ಜೋಗ ಬಿಡ್ದು ಮನೆ ಮಂಚ ಉಡಾಪೆ ಅತೇ ಇಂಚ ಕ್ರಮ ಅಪಗ ಮೂಲು ಆ ಸಿರಿಗಿಂಡದ ನೀರಿಗೆ ಉಂಡಾದು ಈರ್ಮಲ್ಲಾಗ ಮುತ್ತಿಗಿಂಡದ ನೀರಿಗೆ ಉಂಡಾದು ಮುತ್ತಿಗಿಂಡದ ನೀರಿಗೆ ಶಾಂತಾಪನೆ ಆ ಗಿಂಡ ನೀರದ ಮಹತ್ವದಾದ ಪಂಡ ಬಾಕಿದ ಕಲ ಟಿಪ್ನಂಚಿತ್ತನೆ ಎಂದು ಕಾನ್ಸೆಪ್ಟ್ ನೆಟ್ಲ ಅಂದೆ ಅಂದೆ ಅವೇ ರೀತಿ ಇತ್ತೆ ಐಕ್ ಉತ್ತರ ಅವೇ ಯಾನಿ ತೆಂಚಿನ ದೈವನುಂಡು ಮಲ್ಪನು ಕೂಚಿದ ನೀರಿಡು ಅವಳು ನಮ್ಮ ನೆಟ್ಟು ಗಿಂಡದ ನೀರಿಡು ಕೋಟಿ ಚೆನ್ನೈರಿಗೆ ಅಂಚಿನ ಅವನು ಶಾಂತ ಮಲ್ಪಲ್ಲ ಅವೇ ರೀತಿ ಹೊರತಾದು
ಅವಳು ಮಾತ ಐನು ತತ್ವದ ಮೇಳೈಸ ಉಂಡು ಹೋಮದಿಂದ ಅಗ್ನಿ ತತ್ವ ಬತ್ತಂಡು ಅತಂಡ ನೆಟ್ಟು ಕಟ್ಟಿನ ವಾಯು ತತ್ವ ಬತ್ತಂಡು ಅತಂಡ ಜಲ ತತ್ವ ಬತ್ತಂಡು ನಮ್ಮ ಬಣಬನೆ ಈ ತತ್ವದ ಲೆಕ್ಕಾಚಾರವನ್ನು ಅರವಿಂದನ್ನೇ ಬಾರಿ ಪೊರ್ಲು ತೆರಿಪದೆ ಈ ಲೆಕ್ಕಾಚಾರಡು ಅವು ಆರಾಧನೆ ಉಂಡು ಅಂತೂ ನಂಗೆ ಭಾರಿ ಪ್ರಾಮುಖ್ಯ ನೀರುಲ ಅಗ್ಗಿಲ ಅತೆ ಭೂಮಿಲ ಆಕಾಶಲ ನಮ್ಮ ಪಂಪ ಅವಿನ ಪಂಚ ತತ್ವಳಿನ ಆಧಾರದ ಇದೆ ಕೆಲಸ ಮಲ್ಪನು ಅಂಚಾದ ಈ ನೀರದ ಮಹತ್ವ ಆತಂದು ನಮ್ಮ ಕೊರಲಿ ಹೊರತಾದ ಬೇತೆ ನಂಗೆ ಪನೆರ ಸಾಧ್ಯತೆ ಇಜ್ಜಿ ಎನ್ಮೂರ ಕೈಲು ಸುರೂಕು ನಮ್ಮ ಸುರುವಾಪ್ನಲ್ಲಿ ಈ ಕೈಲು ಗಡಪು ಕೈಲು ಗಡಪು ಆನಿ ಈ ವಿಶ್ವಕರ್ಮ ಸಮಾಜದಾಕಲ್ ಬರ್ತದೆ ಬೈದೇರ್ಲಿನ ಮೂರ್ತಿ ಸೂರ್ಯನ ಅಕಲ್ ದೆಕ್ಕುದು ಕೊರಡು ಅವು ಪ್ರಾದೇಶಿಕವಾದ ಕೆಲವು ಭಿನ್ನತೆಗಳು ಅಂಡ ಅವು ಅಧಿಕಾರ ಅಕ್ಲೆಗೆ ಲೆಕ್ಕ ಈ ವಿಶ್ವಕರ್ಮ ಸಮಾಜದಾಕಲೆ ಅಕಲ್ ದೆಕ್ಕನಿಗ ಈ ನಮ್ಮ ದಲ್ಯಂತ ಮಾನಿಲ್ಲ ಪಂಡ ಮಡಿವಾಳ ಸಮಾಜದಾಕಲೆ ನಮ್ಮ ಬೈದೇರ್ಲಿಗೆ ಜಿಟಿಗೆ ಬರ್ತದೆ ಅಲ್ಲಿ ಜಿಟಿಗೆ ಕೈಗೊರ್ನ ಕ್ರಮಂಡು ಅಕಲ್ ಬೈದೇರ್ನ ಮಂಚ ಮಗು ದಲ್ಯ ಪಾಡೋಡು ಬೊಲ್ದುಗುಂಟು ಆ ಬೊಲ್ದುಗುಂಟುಗು ಈ ಕೋಟಿ ಪೂಜಾರಿ 33 ಸುತ್ತೆದಿಯೋಡು 33 ಸುತ್ತೆ ತಾವುಡಿಪ್ಪುನ ಬೆರ್ಮೇರ್ನ ಪ್ರತೀಕವಾದ ಆ 33 ಅದು ಉಲ್ಲೇಖ ಉಂಡುಗಲೆ ನಮ್ಮ ಐತ ಪ್ರತೀಕವಾದ ಆ 33 ಸುತ್ತೆ 33 ಸುತ್ತೆ ಬಣ್ಣ ನೀರೊಂಜಿ ಪಾತ್ರೆ ದಡ್ಡ 33 ಇರೆಪಾರ್ದು ಅಂದ್ ಕೊಡಿರೆ ಕೊಡಿಯಿರೆಬಾರ್ದು ಒಂಜಿ ಸೇರಲಿ ಒಂಜಿ ತಾರೈ ವಚ್ಚಿರೆ ಬಜ್ಜಿ ಇಂಚಿನ ಸುತ್ತೆ ದೀಪನ ಆ ಸುತ್ತೆ ದೀಪನ ಚಿತ್ತನ ಅವು ಆ ಬೈದೆಲ್ಲ ಆ ಮಂಚಮದ ಅದೊಂಡು ಅವೆಟ್ಟೆ ದಿಯೋಡು ಐತೆ ಅವು ದಾದ ಬಂಡ ಕೆಲವು ತಿಕ್ಕಡಿತೆ ಎಂಕ್ಲೊಬ್ಬರ ಚಾವಡಿ ಉಂಡು ಚಾವಡಿ ಬಂಡಾರ ಓಲಿಪುನು ಬೈದೆಲ್ಲ ಅಲ್ಲಿ ದೀಪನ ಚಿತ್ತ ಕ್ರಮ ಐಕ್ಲ ಅಂಚನೆ ಈ 33 ಸುತ್ತಿಯಡು 7 ಸುತ್ತಿಯ ಊರ್ಪೆಲರಿತ್ತ 26 ಸುತ್ತಿಯ ಬೊಲೆಂತರಿತ ದೀಪನ ಕ್ರಮ ಅವು ಐತ ಪರ್ಟಿಕ್ಯುಲರ್ ಐನ ಅರ್ಥ ಗೊತ್ತು ಜಂಡ ಆ 7 ದಾದ ಬೊಲೆಂತ ಊರ್ಪೆಲರಿ ತಂದುಂಡು ಐನು ಮಡಿವಾಳ ಸಮಾಜದವರು ಪತ ಪೋಯಾರ ಐನು ಬೊಕ್ಕ ಅವು ನಮ್ಮ ಸುತ್ತೇನು ಮಾರಾಯ ಬೊಕ್ಕ ಈ ಬೊಲಂತೇರಿದದಿನ್ನು ಅವು ಕೋಟಿ ಪೂಜಾರಿ ಲೆಕ್ಕ ಬರ್ನ ಚಿತ್ತನ ಇತ್ತೆ ನಮ್ಮ ಸುತ್ಯದಿ ಚೆನ್ನೈ ಪೂಜಾರಿಗೆ ಈ ಜವು ಅಲ್ಲ ಕೋಟಿ ಪೂಜಾರಿ ಬತ್ತು ಮಾತ್ರ ದೀಪನ ಕ್ರಮ ಆರು ಬರ್ ಪೂಜಾರಿ ಲೆಕ್ಕಡ್ ಬರೋಡ್ ಹಾಕ್ಲಿ ಮತ್ತೆ ಇತ್ತಾಗದ ಅವನ ಪೇರು ಚೆನ್ನೈ ಪೂಜಾರ್ಲ ಬತ್ತೆರಡ ಅಲ್ಪ ಐತೆ ಎಂಚ ಪಂಡ ಐತೆ ಫಸ್ಟ್ 33 ಸುತ್ಯದಿಯರು ಸುತ್ಯದಿ ನಗಲ 12 ಪಂಜ ಎನ್ಮೂರ ಪಂಡ ಐತೆ ಅಂಗ್ಲ ಕುಟುಂಬದ ಒಂದು ಆಯ್ನ ಹೇಳ್ತಾರ ಕುಟುಂಬದ ಯಜಮಾನೆಲ್ಲ ಸೇರಿ ಬಿನ್ನೆರಡ ಕುಟುಂಬಸ್ಥೆರಡಲ್ಲ ಪಂಜ ಎನ್ಮೂರ ಬೈದಲ್ಲಿ ಸುತ್ಯದೀಪ ಮೂಸಲ ಪಂಡದ ದೀಪನ ಕ್ರಮ ಅವು ಆಯ್ಕಾಕ್ಲಿ ಕಲಶ ಕಟ್ಟೋಡು ಮೂಜಿ ಕಲಶ ಕಟ್ಟೋನು ಮೂಜಿ ಕಲಶ ಕಟ್ಟದು ಆ ಕಲಶದ ಎದುರು ಮಂಡಲ ಬುಡುಪಾದು ಐತೆ ಇತ್ತು ಕೊಡಿಯಿರದಿ ಇದು ಐತೆ ಮಿತ್ತು ಶುದ್ಧ ಹೋಮದಿ ಒಡಗಲು ಮೂಜಿ ಕಲಶ ಕಟ್ಟೋಡು ಐತೆ ಎದುರು ಮಂಡಲ ಬರದು ಕೊಡಿಯಿರಬಾರದು ಶುದ್ಧದ ಹೋಮ ಮಲ್ಪುನು ಕೋಟಿ ಪೂಜಾರಿ ಐತೆ ಅವು ಶುದ್ಧ ಹೋಮದಿ ಇದು ಒಗ್ಲ ಹೋಮದ ಧೂಪನ ಪತ್ತೊಂದು ಪೋದು ಕೈಲಿ ಗಡಪನ ಕ್ರಮ ಐನ್ ಗಿಂಡೆ ನೀರು ಮೈತದ ಕೈಲಿ ಕಡ್ತದೆ ಐನ್ ಗರಡಿಗೆ ಪತ್ತೊಂದು ಅರ್ಪನ ಕ್ರಮ ಅವು ಬಂಡಾರ ಗರಡಿ ಇಡ್ತನ ಗರಡಿಗೆ ಅರ್ಪನ ಕ್ರಮ ಚಾವಡಿ ಇಡ್ತನ ಚಾವಡಿಗೆ ಪತ ಅರ್ಪಿನ ಕ್ರಮ ಐತ್ಲ ಐತೆ ಕೆಲವು ತಿಕ್ಕಡು ಪ್ರಾದೇಶಿಕವಾದ ಭಿನ್ನತೆ ಉಂಡು ಪತ ಬತ್ತಿನ ಕೈಲಿನ ಸೀದಾ ಪತ ಬರ್ರಿ ಇಜ್ಜಿ ಒಡಿಗೆ ಚಾವಡಿಗೆ ಕೆಲವು ಗರಡಿ ಮಾತ್ರ ಇಪ್ಪನ ಐನ್ ಗುಯಲು ಜಪಡ ಯಾರುಂಟು ಗುಯಲು ಜಪಡ ಅದು ಐನ್ ಕುಡದೆತ್ತದು ಪೋದು ಬೈದೆಲ್ಲ ಮಂಚ ಮತ್ತಿತ್ತು ಒಂದು ಜಲ್ಲಿಯ ಮನೆದಿದ ಮನೆಟ್ಟು ದೀಪನ ಒಯ್ನ ದೆನ್ ಕೈಲ್ ಐದು ಬುಕ್ಕ ಕಟ್ಟಿನ ಮೂಜಿ ಕಲಶನ ಚಾವಡಿದ ಸುತ್ತ ಪ್ರೋಕ್ಷಣೆ ಮಲ್ತೊಂದು ಐನು ಕುಡ ಉಲೈ ಪತ ರಜಿ ಪಿದೆ ಬತ್ತಿಕ ಐರ್ದಕ್ಕೆ ಬತ್ತೆ ಕಂಚಿಗಲ್ಲಿಗೆ ತಾರ ಇರ್ಬೋದು ಸಗುನ ತೂಪುನ ಸಗುನ ತೂದು ಕಂಚಿಗಲ್ಲು ಬಣ್ಪನೆ ಆಯದಗಲ್ಲಿಗೆ ಶಬ್ದ ಕುಡಂಜಿ ಶಬ್ದ ಅಲ್ಲಿ ಸಗುನ ತೂದು ಐದು ಬುಕ್ಕ ಅಲ್ಲಿ ದಾದಲ್ನ ಕಟ್ಟದ ಮೀನಿ ಬರ್ತನ ಕಟ್ಟಿನೇ ಮಾಡಿ ಐನ್ ಬಂಡದು ಇಂದು ಈತ ಕೈಲಿ ಗಡಪನ ಕಂಚಿಗಲ್ಲಿಗೆ ತಾರ ಹಾಕೋರು ಅವು ಎಂಚ ಬೂರೋಡು ಅವು ಪಂಡ ನಮ್ಮ ಸರಿ ರಡ್ಲ ಮರಂಕನೆ ಯಾನೊಂಜಿ ತೆರಿನಂಚಿತ್ತನೊಂಜಿ ಬಟ್ರ್ ಬನ್ಪನ ಕೇಂದ್ರ ಅವು ಎಂಕ ಸರಿಂದು ತೋಜುಂಡು ಎಂಚಕ್ಕೆ ಅಂಟ ಸಕನಗ ನಮ್ಮ ಹಾಕಿನ ತಾರೈಕೆ ಅವು ರಡ್ಲ ಮರಂಕನೆ ಬುರ್ರೆಜ್ಜಿಗೆ ಪೊನ್ನುಗಡಿ ಮರಂಕನೆ ಬುರುಡಿಗೆ ಆನುಗಡಿ ಕಂಕನೆ ಬುರುಡಿಗೆ ಅವು ಪ್ರಕೃತಿ ಒಕ್ಕ ಪುರುಷ ಸಂಕೇತದ ಕ್ರಮಗೆ ಎಂಕ ಅವು ಸರಿದೋಜುಂಡು ಬಂಡ ಪೊನ್ನುಗಡಿ ಮರಂಕನೆ ಬುರುಡು ಆನುಗಡಿ ಕಂಕನೆ ಬುರುಡಿಗೆ
ಅಂಚಪೂರ್ಣ ಪರಿಪೂರ್ಣ ಶಕುನ ಅಂದ್ರೆ ನಮ್ಮ ಪುತ್ತ ಪೂರ ಮರಂಕನೆ ಪೂರ್ಣ ಖುಷಿಯಿಂದ ಬಣ್ಪತ್ತ ಇಂಚಂದ ಆರ್ನ ಅಭಿಪ್ರಾಯ ಎಂಕವು ಸರಿ ತೋಜಿನ ಮಾತ್ರೆಗಳ ಸರಿ ತೋಜಿನಂದು ದಾಲತ್ತ ನಮ್ಮ ಇತ್ತೆ ನಂಬಳಿಗೆ ಎಂಚಗೆಂಡ ಮರಂಕನೆ ಪೂರಿಬೆಟ್ಟಿಗೆ ಬಾರಿ ಖುಷಿ ಕಂಕಣೆ ಪೂರ್ಣ ಓದೇವರೆ ದಾದಾಂಡ ದಾನ ಅಂದ ಬಣಪನ ಚಿತ್ತನ ಕ್ರಮ ಅತೆ ನಮ್ಮ ಒಂದು ಬತ್ತಿತ್ತು ನಂಬಿಕೆದ ಪ್ರಕಾರದ ಮಿತ್ತವು ಕಂಚಿಗಲ್ಗ ಹಾಕಿರ ದುಂಬು ಅಲ್ಲಿ ಐಕ್ಲ ಬತ್ತದ ನಮ್ಮ ಈ ಸುದ್ದ ಮಡ್ಡೆಲ್ಲಿರೋರು ಐಕ್ಲು ದಲ್ಯ ಬಾಟ್ರೆ ಉಂಟು ದಲ್ಯ ಬಾರ್ದ ಆರು ನಿನೆ ಬತ್ತಾವ ಐಕ್ ಆ ನಿನೆ ಬತ್ತಾಯಿ ಬುಕ್ಕ ಪ್ರಾರ್ಥನೆ ಮಲ್ತದ್ದು ಕೋಟಿ ಪೂಜೆ ಒಂದು ಕೈಲು ಕರ್ಪನ ಆದ್ ಐದು ಬುಕ್ಕ ಒಂಜಿ ವಾರದ ಶುದ್ಧಾಚಾರ ಪೂರ ಪಂಡ ಕುಟುಂಬದಕ್ಲೇಗ್ಲ ಚಾಕ್ರಿ ವರ್ಗದಕ್ಲೇಗ್ಲ ಅಲ್ಪಾರ್ದ ಬುಕ್ಕ ಈ ನೇಮದ ದಿನ ತಾನಿದ ಪಂಡ ಆಚಾರ್ಯ ವರ್ಗದವ್ರು ಮಕರ ತೋರಣ ಏರ್ಪಾಪನ ಇತ್ತ ಈತ ನಮಕ್ ಕೈಲು ಕರ್ತಿನ ಹಿಡಿದು 7 ದಿನದ ವ್ಯತ್ಯಾಸ ಆ ನಡುಟ 8 ಜನ ಆಚಾರ ಪಟ್ಟಿನಕಲು ಆತ ವೃತಾಚರಣೆ ಮೀನು ಮಾಸ ತಿನ್ರಿಂದ ಇಜ್ಜಿ ಕಲಿಗಂಗಸರ ಬರಿಯರಜ್ಜಿ ಬಿಡಿ ಸಿಗರೇಟ್ ಒಯ್ಪೆರಜ್ಜಿ ಚಿತ್ತನ ಕ್ರಮ 5 ಬುಕ್ಕ ನಮ ಆ ನಿಯಮ ನಿಷ್ಠೆ ವೃತಾಚರಣೆ ಪೊಡು ಪೊನ್ನ ಸೂಕೆ ಆಯರ ಬಲ್ಲಿ ಅತೆ ಆಮೆ ಸೂತಕದ ಕಲಕ ಪಾಯರ ಬಲ್ಲಿ ಒಂಜಿ ವೇಳೆ ಐತ ನಡುಟು ಬತ್ತ ನಾಮೆ ಸೂತಕ ಬಾದಿಪುಂಡ ಐತ ಬೈದೇರ್ಲ ನಿಯಮಕ್ ಇತ್ತ ಉದಾಹರಣೆಗೆ ಒಂಜಿ ಕೈಲಿ ಕರ್ತದ ಆಂಡ್ 20 ಪೂಜಾರದಿ ಸಂಕಲ್ಪ ಉಲ್ಲಾರ ಉಲ್ಲಾರ ಕೆಲವು ಕಡೆ ಶಬರಿಮಲೆಗೆ ಮಾಲೆ ಪಾಡುವತ್ತೆ ಮಾಲೆ ಪಾರದಾಗ ನಡು ವಾಮರಣನ್ನೆಲ್ಲ ನಂಗೆ ನಾಟುನ ಕ್ರಮ ಚಾಕ್ರಿ ದಕ್ಲೆಗ್ ಇಂಚ ಬತ್ತಂಡ ಕೈಲಿ ಕರ್ತಿ ಬುಕ್ ಹಾಕ್ಲಿಕ್ಕೆ ಒಂದು ಇಚ್ಚು ಬತ್ತಂಡ ಮೆ ಸೂತಕ ಬಾದಿ ಪೂಜೆ ಆ ಕ್ರಮ ಬರ್ಪೂಜೆ ನಡಪವನೆ ಪ್ರಾದೇಶಿಕವಾದಿ ಭಿನ್ನತೆ ದುಂಬಿ ಕೆಲವು ಏನಾದ್ರು ಉಂಡ ಹಾಗಾಗಿ ಕೊಂಚ ಮಾಂದಿ ಕಟ್ಟು ಇತ್ತ ಈ ಮಾಂದಿ ಕಟ್ಟಂಡ ಎಂಚ ಗೊತ್ತ ನನ್ನವೇ ಇತ್ತ ಕೆಲವೊಂದು ಮಾಂದಿದ ಬಗೆಟ್ಟು ಬೇತೆ ಬೇತೆ ರೀತಿಯ ಅಭಿಪ್ರಾಯ ಇತ್ತ ಯಾನ ಆ ಮಟ್ಟಿಗೆ ಮೆಚ್ಚುನು ಕಟೀಲಿ ಕ್ಷೇತ್ರದ ಬಗೆಟ್ಟು ಒಂಜಿ ಕ್ಷೇತ್ರ ಗೊಂಜಿ ಪೂಜೆ ಮಲ್ಪನಂಚಿತ್ತನ ಹೆಸರನ್ನಕ್ಕೆ ಬಾಲಿಡ್ ಬತ್ತಂಡ ಅಕ್ಕುಲು ಆ ದೇವರನ್ನ ಸೇವೆ ಅಂಡ ಆ ಗುಂಡ ಬಿಡ್ದು ಪಿದೈಬ ಪೂಜೆ ಅಕ್ಕುಲು ಮಾಂದಿ ಕಟ್ಟು ಆ ಪಾಲಿಡ್ ಅಕ್ಕುಲು ಗುಂಡ ಬಿಡ್ದು ಪಿದೈಬ ಪೂಜೆ ಆ ದೇವಸ್ಥಾನ ಬಿಡ್ದು ಪಿದೈಬ ಪೂಜೆ ಆ ಮಾಂದಿ ಕಟ್ಟಿಂದ ಈಕ ಆ ಬಲ ಒಂದು ನಮ್ಮ ಒಂಜಿ ಮರ್ಗೆಲ್ಡ ಮಾಂದಿ ಕಟ್ಟನು ನಮ್ಮ ಕುಡ್ಲ ಪೇಂಟೆಗೆಲ್ಲ ಪೋಪುನಿ ಅಡೆಲ ಪೋಪುನಿ ಇಡೆಲ ಪೋಪುನಿ ಕೆಲಸ ಪೋಪುನಿ ಅಪ್ಪಗ ಈ ಕಟ್ಟಿನಂಚಿತ್ತನ ಮಾಂದಿಗೆ ಬಿಲೆದಾನೆ ಅಂತ ಬರ್ಪುಂಡು ಪನ್ಪನೆ ಯಾನ ಈ ಕ್ರಮಕ್ಕಲು ಒಂದು ನಮ್ಮ ಯಾನ ಬನ್ನವೇ ಸರಿ ಅಂತ ಇಂಚ ಕ್ರಮ ಮಾಂದಿ ಕಟ್ಟಿಬೇಕು ಆ ಕ್ಷೇತ್ರದ ಉಳ ಇಪ್ಪುಡು ಗರಡಿದ ಉಳ ಇಪ್ಪುಡು ಆಯಾ ಇರ್ದು ಪಿದಾಯ ಬೇರೆ ಅಪ್ಪಗ ಆಗಿ ಸೂತಕ ಬಾದಿ ಪೂಜೆ ಒಂದು ಇಂಚ ಪಿದಾಯ ಬಂಡ నేను ಕಟ್ಟದ ಪಿದಾಯ ಬಂಡ ಬಾದಿ ಪೂಜೆ ಎಂಕ್ಲ ಮರಗಿಲ್ಡ ಮಾಂದಿ ಕಟ್ಟುನ ಕ್ರಮ ಅಂದ್ರೆ ಎಂಕ್ಲದೇರ್ನ ಮಟ್ಟ ಎಂಕ್ಲ ಇನಿ ಮುಟ್ಟ ಅಂಚಿತ್ತನ ಆ ಸೂತಕದ ಚಾಯ ಬೈಜಿ ಐತ ಅಂಚಾಯನಿಟ ಆತ ನಿಕ್ಲೆಗೆ ಐತ ಅನುಭವ ಇಜ್ಜಿ ಒಂಜಿ ವೇಳೆ ಅಂಚ ಬತ್ತನ ಅಂಡ ದಾದೊಂಡು ಪಣಪನೆತ್ತ ಬಗೆಟ್ಲ ತಿಳುವಲಿಕೆ ನಂಗೆ ಬೋರ್ಡ್ ಆಪುಂಡು ಅಂಡ ಈತ ಈತ ಎಂಕ್ಲೆಗೆ ಎನ್ನ ಬೂಲ್ಯ ಕೊರ್ನಗನೆ ಅಮ್ಮೆ ಸೂತಕ ಇಜ್ಜಿ ಬಂಡದೆ ಕೊರ್ಪುನ ಅಂಚಿತ್ತ ಕ್ರಮ ಅಂತ ಮದಿಮೆ ಬುಕ್ಕದಾಯ ಪಂಡ ಒಂಜಿ ದೈವದ ಚಾಕರಿಗೆ ವಿನಿಯೋಗ ಆಯ್ಗ ಆಮೆ ಸೂತಗ ಉಂಟು ಇಜ್ಜಿ ಒಂಜಿ ಕಟ್ಲೆ ಉಂಡು ಮಲ್ದೇರು ಅವ ಚಾಕ್ರಿದ ನೆಕ್ಕೋಸ್ಕರ ಮಲ್ದಿಪ್ಪೆರ್ಲ ಯಾವ ಆ ಕಟ್ಟು ಬೊರ್ಲು ಕರಿಯೋಡತ್ತೆ ಕಟ್ಟು ಯಾನ ಬಣಪನಿ ಕೈಲು ಕರ್ತದ ಆಯಿ ಬೊಕ್ಕಂತು ಅವ ಆತ ಬೊರ್ಲು ಬಾದಿ ಪಂದ್ ಹಾಗೆಂಡ ಅವು ನಮ್ಮ ಈ ನಿಘಂಟ ಒಂಜಿ ವರ ಚಾಲನೆ ಆಯಿ ನಾವು ಮುಗಿಯೋಡೆ ಈ ಕ್ರಮಟ್ಟು ಬತ್ತಿಪ್ಪು ಅನ್ನರೆ ಇಡೇ ಮುಲ್ತಿರ್ದು ದುಮುಗನುಂಟ ಎಕಡೊಂಜಿ ಯಾರೊಂಜಿ ಪ್ರಶ್ನೆಗೆ ಎಂಡಿರ್ದು ಅದಕ್ಕೆಂಡ ನಮಕ್ ಒಂಜಿ ಕಡೆ ಉದುರಿ ಬಿಡ್ಪೇರೆ ಒಂಜಿ ಕಡೆ ನಮಕ್ ರಡ್ ನಾಡೆ ಪಂಡ ಬೊಲ್ದುದ ವಸ್ತ್ರ ಬಿಡುಪೇರೆ ಒಂದು ದಾದಕ್ಕೋಸ್ಕರ ಅವು ನಿಕಲ ಅಲಂಕಾರಿಕ ವ್ಯವಸ್ಥೆನ ಅತೈಕ ದಾದ ಕಟ್ಲೆಂಡ ಅಲಂಕಾರ ಅಲಂಕಾರ ಉದುರಿ ಉರುಡಿ ಬೈದಿನ ಒಂದೇ ತರತ್ರ ತರತ್ರನೆ ಬತ್ತೀನಿ ಮಗ ಅಲಂಕಾರಕ್ಕೆ ಬಡದ ಉದುರಿ ಮಾಡ್ತಾರೆ ಅವು ಒಂಜಿ ಬೈದೇರ್ಲೊಂಜಿ ಅಲಂಕಾರ ಅತೆ ಇನಿತುಲ ಪೂರ್ತಿ ಅವು ಕುಂಟುಡೆಪ್ಪುನು ನೆರಿ ನೆರಿ ಬಾರದು ಬಾಕಿ ದೈವಗು ತಿರಿ ನೆಕ್ ನೆರಿ ಅತೆ ಇಪ್ಪುಲ ರಡೆ ಕೊಟ್ಟು ಮಾತ್ರ ತಿರಿ ಉಂಡು ಉದುರಿ ಮಾತಗಡೆ ತರತ್ರದ ಕೋಡಿ ಆ ನಾಡೆ ಬರ್ಪುನ ಅಕ್ರಮ ಅತೆ ಅವ್ರು ಮೂಜಿ ಕಡೆ ತರತ್ರ ಬಾಡ್ರೆ ತರತ್ರ ಆಯ್ತು ಅದನ್ನ ಉದುರಿ ಬಾಡ್ನು ಆ ತರತ್ರ ಬಾಡ್ರೆ ದಾಂತಿನಕ್ಕೋಸ್ಕರ ಈ ಉದುರಿ ಬಾಡ್ರೆ ಮಲ್ದಿನ ಹತ್ರ ಹೊರತಾದ ಆ ಕಟ್ಲೆ ಆ ಪ್ರದೇಶದಲ್ಲಿ ಮಲ್ತೋನ ಯಾರಿಗೆ ಪ್ರಶ್ನೆಗೆ ಎನ್ನುವಾಗ ನಮ್ಮ ದಾದನ ಉತ್ತರ ಕೊಡ್ತೀನಿ ತಪ್ಪ ನೇಮದಾನಿಗೆ ಬರ್ತಾರೆ ನೇಮದಾನಿ ಬರ್ತದೆ ನಮ್ಮ ವಿಶ್ವಕರ್ಮ ಸಮಾಜದ ತೋರಣ ಏರ್ಸಾವದು ಮಕರ ಜೋರಣ ಮಕರ ತೋರಣ ಅವು ಏರ್ಸಾಯ್ಬುಕ್ಕ ಈ ಮಡಿವಾಳ ಸಮಾಜದ ಇಂಗ್ಲ ದಲ್ಯಂತ ಮಾನಿ ದಲ್ಯಂತ ಅಕ್ಕಲು ಸಿಂಗಸಾನ ರೆಡಿ ಮಲ್ಪೋಡು ಸಿಂಗದ ಇತ್ತ ಪೂರ ಬಂಡ ಒಂಜಿ ರೆಡಿಮೇಡ್ ಅದೇ ಉಂಡು ಅಂಡ ದುಂಬು ಮಂಚಮ ಮಾತ್ರ ಇತ್ನ ಐಕ್ ಬೆದುರುದ ಸಿಂಗಸಾನ ಮಲ್ತೋಯ್ತೇರಿಗೆ ಬೆದುರುಡು ಮಲ್ತದ ಬಾರೆದ ಪಂಬೆನು
ಬಂಬೆನ ಕಟ್ಟುನಂಚ ಕ್ರಮ ಅವು ಮಲ್ತದಾಯಕ ಮಿತ್ತು ದಲ್ಯ ಕಟ್ಟುನು ದಲ್ಯ ಕಟ್ಟು ಆಯ್ತಾ ಮಿತ್ತಡಿ ಐಕ್ಲಂಚ ಐಟು ಮೂಜಿ ಅಂತಸ್ತು ಉಪ್ಪುಂಡು ಮೂಜಿ ಅಂತ ಐಟು ಮೂಜಿ ಅಂತಸ್ತು ಮುತ್ತಿನೆಲೆ ಮೂಜಿನೆಲೆ ಸಿಂಗಸ್ಥಾನ ಸಿಂಗಸಾನ ಅವೇಕಾಗ ಮೂಜಿ ದಲ್ಯದ ಕುಂಟುತ್ತಿದ್ದು ಬೊಕ್ಕ ಲೋವೆದ ಕಂಬ ಪಾಡುಡಕ್ಲು ಲೋವೆದ ಕಂಬ ಅಂಡೆ ಲೋವ 4 ಕಂಬ ಪಾಡ್ದ ಮಿತ್ತು ಕುಂಟು ಕಟ್ನ ಐಕ್ಲ ಹೋಲ್ದದ ಐದು ನಡು ತಾರೆ 4 ಕಂಬ ವಾಮರತ ಅಂದು ಗೊತ್ತುಂಡ ಅಂಚದಾಲ ಉಂಡ ಅವು ಅವು ಇತ್ತವೆ ವಾಮರತ ಕಂಗದನೆ ಕಂಗದನೆ ಕೆಲ ಪೆಲತ ನೆತ್ತ ಈರ್ನ ಪಾಲದ ಮರದ ಅಂಚದಾಲ ಇಜ್ಜೆ ಕಂಗದನೆ ಬಾರ್ದು 4 ಕಂಬ ಲೋವೆ ಕೆಲವರು ಶಾಶ್ವತವಾದ ಮಲ್ತದ ಗರಡಿ ಉಂಟು ಈತೆ ಲೋವೆದ ಕಂಬ ಈ ಮುತ್ತಿನೆಲೆ ಮೂಜಿದೆಲೆ ಸಿಂಗದನ ಐತ ಮಿತ್ತು ದಲ್ಯ ಐತ ಎದುರುಡು 4 ಕಂಬ ಬಾರದು ಲೋವೆದ ಚಪ್ಪರ ಲೋವೆದ ಕಂಬ ಅಂದೆ ಲೋವೆದ ಕಂಬ 4 ಕಂಬ ರಡ್ಡು ಕಟ್ಟೆರು ಉಂಡೈಟ್ ಒಂಜಿ ಬೈದೆರ್ಲಗ್ ಬೇತೇನೆ ಮಾಯಂದಾಲ್ಗ್ ಬೇತೇನೆ ಕಟ್ನ ಕ್ರಮ ಉಂಟು ಅಂಚ ರಡ್ಡು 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 ಮಲ್ಪೆಂಡು ಎಂಕ್ಲ ಅಲ್ಪ ಉಲ್ಲಾಕ್ಲು ಇತ್ತು ನೆಡ್ದಾರ ಉಲ್ಲಾಕ್ಲು ಗೊಂಜಿ ಬೇತೇನೆ ಉಂಟು ಮೂಜಿ ಮಲ್ಪ ಮೂಜಿ ಎಂಕ್ಲ ಮೂಜಿ ಬಂಡ 4 3 12 ಪಂಡ ಅವು ಒಂದು ಮಂಡ ಬಾರಿ ಎತ್ತರ ಉಲ್ಲಾಕ್ಲು ಬಣ್ಣ ಬಾರಿ ಎತ್ತರ ಮಲ್ಪೆ ನಮ್ಮ ಬೈದೇರ್ಲೆ ಬಣ್ಣ ಸಾಮಾನ್ಯ ಸಿರಿಮುಡಿತ ಅಳತೆಗೆ ಅನುಸಾರ ಆ ತಾರೆಗೆ ಮುಟ್ಟೋಡು ನಮ್ಮ ಕ್ರಮ ಉಂಟು ಸಿರಿಮುಡಿ ಆ ಅಂತರಗು ಐತ ಸಿರಿಮುಡಿತ ಲೆಕ್ಕಾಚಾರಗು ಲೋವೆದ ಕಂಬದ ಐಕೆ ಚಪ್ಪರ ಮಿತ್ತಿನ ಬಾರಿ ಕುಂಟು ಮಾತ್ರ ಕುಂಟು ದಲ್ಯ ಕಟ್ಟ ನಡುಕು ತಾರೆ ಕಟ್ಟು ತಾರೆ ಕಟ್ಟನ ಕ್ರಮ ಉಂಟು ಲೋವೆದ ಕಂಬ ಏರ್ದ ಬಯ್ಯದ ಬರ್ತಾನಾಗ ಬೈದೆಲ್ಲ ಭಂಡಾರದ ಎಪ್ಪನ ಕ್ರಮ ಬಂಡಾರ ಎಪ್ಪನಾಗ ಮುಕ್ಲೆಗ್ ಎಣ್ಣೆ ಬುಲಿ ಹಾಪನ ಇಟ್ಟು ಮಾತ್ರಲ್ಲಿ ಎಣ್ಣೆ ಬುಲಿ ಎರಡು ನಮ್ಮ ಗಿಂಡಿ ನೀರು ಬತ್ನರಿಗೆ ಎಣ್ಣೆ ಕೊರ್ರೆಂಡು ಮೂಜಿ ಪೂಜಾನ ಎಂಗ್ಲಂದ್ ಮೂಜಿ ಪೂಜಾರ್ ನಕ್ಲು ಕೆಲವು ಇಂಚಿದ ಮರಕ್ಕೆ ಡಡೆ ಜನ ಅಕ್ಲೇಗ್ ಮೂರ್ತಿ ಬತ್ತು ನಕ್ಲೇಗ್ ಈತದ ನಕ್ಲೆ ಎಂದೂ ಬಾರ್ದಾಗ ಶುದ್ಧ ಬತ್ತದು ಆರಲ್ಲಿ ಬತ್ತದು ಮೂಜಿ ಸುತ್ತಿಯದು ಇದು ಶುದ್ಧ ಹೋಮ ಕೊಲ್ಲೋಡು ಏರು ಕೋಟಿ ಪೂಜಾರಲ್ಲ ಶುದ್ಧ ಹೋಮ ಕೊಲ್ಲೋದು ಶುದ್ಧ ಹೋಮ ಅದೇನು ಧೂಪಪುರ ಬರ್ತದು ಆರು ಹುಟ್ಟು ಕಟ್ಟು ಬಂದೋಡು ಇತ್ತ ನಮ್ಮ ಇಂಚಿದ ಮರಗಿಲ್ಲ ಹುಟ್ಟು ಕಟ್ಟುವನ್ನ ಕ್ರಮ ಇತ್ತು ಎಂಗ್ಲ 800 ಕಟ್ಲೇಡು ಕೋಟಿ ಪೂಜಾರಿ ಆಯ್ನಾರು ಆರೆಗ್ ಹೊಸಯಾಗ ಆ ಹುಟ್ಟು ಕಟ್ಟು ಪನ್ವಡಿ ಐಟ್ಲ ಅವು ಬಾರಿ ಶೋಕುಂಡು ಅಂಡ ಇತ್ತದ ಎಂಕ್ಲ ಬಾಕಿದ ಕಡೆ ಪೋಯ್ನಟ ಆತ್ ಸಂಪೂರ್ಣ ಅವಧಿ ಎಲ್ಲ ಪನ್ಪುಜೇರಿ ಅಂಡ ದುಂಬು 800 ನೆಲ್ಲಿಯಾಡಿದ ಕೋಟಿ ಚೆನ್ನೈಯರ್ ಅಂತೀರಿಗೆ ಅಕ್ಲು ಸಂಪೂರ್ಣವಾದ ಪನೊಂದಿತ್ತೇರಿಗೆ ಐನಿತ ನಮ್ಮ ಎಡ್ತೂರ್ದ ಅಕ್ಲು ಪನ್ಪೇದ ಅಕ್ಲು ಹಿಡ್ದ ತೆರಿ ನಾವು ಒಂದು ದಯನ ಎಂಗ್ಲ ರೆಕಾರ್ಡ್ ಮಲ್ತಿದ್ದೀತ ಆ ಹುಟ್ಟು ಕಟ್ಟು ಬಂಡ ಆ ಹುಟ್ಟು ಕಟ್ಟು ಡೆಂಜ ಬಾರ್ಪುಂಡು ಬಂಡ ಅವನ್ ಸ್ಟೋರಿದ ಲೆಕ್ಕನೆ ಉಂಡು ಅವಳ ಪಂಡ ಎಂಚ ನೆಕ್ ಕೇಂದ್ರ ಬಲ್ಯಾಡ ಪ್ರಶ್ನೆಗೆ ಏನಿರುವ ಪೇರು ಬಲ್ಯಾಡ ಪ್ರಶ್ನೆಗೆ ಏನಿರುವ ಪನಕ ಒಂಜಕ್ಕೆ ಒರ್ಬೇಕು ಪತ್ತೆಗೆ 11 ಕಟ್ಟದು ಬತ್ತಂಡು ದಾಗ ಕಟ್ಟದು ಬತ್ತನಂದಕ್ಕೆ ಎನ್ನಗ ಬೆರ್ಮೇರಡಕ್ಕೆ ನೋಡು ಬೆರ್ಮೇರ್ನು ಸುಗಿತ್ತು ನಾವು ಪಂಡ್ರೆಂಡು ಜಯವುಲ್ಲ ಬೆರ್ಮೇರ್ ಪಂಡ ಜಯ ತಿಕ್ಕು ಉತ್ಪನ್ನ ಬಲ್ಲೆರನ್ನು ಉತ್ಪತ್ತಿ ತಿಕ್ಕು ಸತ್ಯದ ಬಾಲ್ಯಲೆ ಬಂಡ ಸತ್ಯ ದಿಕ್ಕು ಒಂದು ಪಂಡ ಬೆರ್ಮೇರ ಸುಗಿಪೇರು ಬೆರ್ಮೇರ ಸುಗಿತ್ತದ ಅನ್ನಾಗ ತೋಜಿದ್ ಬರ್ಪುಂಡು ಏಲೇಲು ಕೋಲು 14 ಕೋಲ್ದ ಗರಡಿ ಕಟ್ಟ ಓಡೊಂದು ತೋಜಿದ್ ಬರ್ಪುಂಡು ಆ ಗರಡಿ ಕಟ್ಟ ಓಡು ಬಣ್ಣಗ ಗರಡಿ ಕಟ್ಟಾಯರು ಗರಡಿ ಕಟ್ಟದ ಅವು ಕೈಲಿ ಕಟ್ತಾರೆ ಐಟ್ ಪೂರ ಬರ್ಪುಂಡು ಪೂರ ಪಂಡ ಕತೆಕ್ಕಿಡು ಪಂಡ ಐಟ್ ಮಸ್ತ್ ಕತೆಕ್ಲು ಬರ್ಪ ಐಟ್ ಅಕ್ಲ ಪಂಡ ಎಂಚ ಐಟ್ ಆ ಶುದ್ಧಾಚಾರದೊಂದು ಐಟೆ ಉಂಟು ಆಚಾರದ ಬಗೆಟ್ ಆ ಹುಟ್ಟು ಕಟ್ಟಡೆ ಹುಟ್ಟು ಕಟ್ಟಡು ಬಾರಿ ಅರ್ಧ ಗಂಟೆ ಏತು ಪೊರ್ತುದ ಒಟ್ಟು ಕಟ್ಟದ ದಾಖಲೆ ಮಲ್ದಿನ ದಾಖಲೆ ಐತೆ ಕರೆಕ್ಟ್ ಅದು ತೀರ ಪೊಂಡ ಒಂಜಿ ಕರೆಕ್ಟ್ ಪಂಡ 0 ನಿಮಿಷ ಪೊಡೈಕ್ ಆತ್ ಕಟ್ಟು ಕ್ರಮಕಲ್ನ ಬಗೆಟ್ ಸ್ಪಷ್ಟವಾದ ಹುಟ್ಟು ಕಟ್ಟು ಐಟ್ ದಂಡ ಈ ಕಟ್ಟಿನೇ ಮಾಡಿದ ಹುಟ್ಟು ಕಟ್ಟುಂಡು ಅಂಚೆ ನೈಟ್ ಬೆರ್ಮೇರ್ನ ಉಲ್ಲೇಖ ಬರ್ಪುಂಡು ಏಲೂರು ಬಲ್ಲಾಕ್ಲನ ಬರ್ಪುಂಡು ಪುರ್ಪದ ಬಗ್ಗೆ ಬರ್ಪುಂಡು ಬೊಕ್ಕ ಈ ಜಾತಿ ಸಂಗತಿ ಅಕ್ಲ ಪೂರ ಪುದರ್ ಬಣ್ಣದ ಬರ್ರೆ ಉಂಟು ಐಟ್ ಪೂರ ಪುದರ್ ಬಣ್ಣದ ಬರ್ತ ಅಕ್ಲಿಗೆ ಲಾಸ್ಟ್ ಪನ್ನಿರುಂಡು 33 ತಾವದ ಪತ್ತಿ ಮಾನೇರಿದ್ದು ಈ ತಾವದ ಪತ್ತಿ ಮಾನೇರಿಗೆ ಮೈಟಾವನ್ ಬಾ ಅಂತ ಪಂಡದು ಕೇನ್ ಆತು ಬರ್ತಾನ ಅಕ್ಲೆ ವಸಯ ಹಾಪುನ ಆ ವಸಯನಾಗ ಇತ್ತ 800 ಇಂಚ ಒಂದು ಪಂಡ ವಸಯನಾಗ ಸೂರ್ಯ ಕೊರ್ಪುನ ಕ್ರಮ ಏರೆ ಮುಕ್ಲೆಗೆ 800 ಪಂಡ ಆರು ಯಜಮಾನ್ರೆ ಕೊರ್ಪುನ ಕ್ರಮ ಅವು 800 ಮಾತ್ರ ಅಂಡ ಬಾಕಿದ ಕರೆಕ್ಟ್ ಒಲ್ಲ ಯಜಮಾನ್ರೆ ಕೊರ್ಪುನ ಕ್ರಮ ಹೆಚ್ಚು ಅವು ಗಿಂಡೆ ನೀರುದಾರೆ ಆರು ತಂತ್ರದಾರ ಎಂದು ಆ ಒಂಜಿ ಕಾಲಕ್ಕೆ ಆ ತಂತ್ರದಾರ ಪ್ರಧಾನ ಇನ್ನು ನಮ್ಮ ಕೋಟಿ ಪೂಜಾರ್ಲು ಪ್ರಧಾನ ಅಂದ ಬಂಡಾಲ ಆರು ಒಂಜಿ ಕೈ ಮಿತ್ತಾರ ಗಿಂಡೆ ನೀರ್ದಾರ ಅಲ್ಪ ಆರು ಮಂಚ ಮರ್ದು ಸೂರ್ಯ ಆರೆದೆತ್ತು ಕೊರಡು ಈರ್ನ ಮಂಚ ಮಾಡಿತ್ತನ ಮೂರ್ತಿಲ ಆರೆದೆತ್ತು ಕೊರಡು ಬಾಕಿದಕ್ಲೆ ಅಂಚ ಅಕ್ಲೈನ್ ಪೂರಂದ್ ಮಂತದ ಇನ್ನು ಇರು ಚಾವಡಿ ಜಪ್ಪನ ಕ್ರಮ ಇದು ಬೈದೇರ್ಲು ಗರಡಿ ಇಂಚ ಜಪ್ಪು ಬೇರು ಮುಗುಲು ಅಂಚನೆ ವಸಾಯದು ಚಾವಡಿ ಜಪ್ಪೋಡು ಅವೇ ಕೊಡೆ ಮುರಣಿ ನಮ್ಮ ರವಿಶ್ ತಂತ್ರಿಲು ಪಂಡೆ ತಂತ್ರ ಬಂಡದಾದ ಆ ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ಕಟ್ಟ ಕ್ರಮಕ್ಕೆಲ್ಲ ತಂತ್ರ ಬಂಡೆ
ಅಪ್ಪಗ ನೆಟ್ಟು ಈ ತಂತ್ರಿದಾರಿ ಏರ್ಗಂಡ ಮೇರು ಆ ಗಿಂಡದ ನೀರು ಬರ್ತದೆ ನಿಖಲ್ನ ಲೆಕ್ಕಾಚಾರ ಐತ ಪೂರ ಅಧಿಕಾರ ಅರೆಗು ಪುನಃ ಆರುಕೊಂಡು ದೈವನ ಉಂಡು ಮಲ್ಪುಲ್ಲಾರೆ ನೀರು ತಲ್ ಅಂಜನೆ ಶಾಂತ ಮಲ್ಪುಲ್ಲ ಕಡೆಕ್ ಬಿರಿನಾಗಲ್ಲ 6ನ ಗಿಂಡೆಗೆ ಅರಿಬಾರ್ದು ಗಿಂಡೆಗೆ ಅರಿಬಾರ್ದು ನೇಮ ಶುರು ಆಪ್ನ ಹಿಡಿದು ಕಡೆ ಮುಟ್ಟಲ್ಲ 6 ಪ್ರಧಾನ 6 ಪ್ರಧಾನ 6 ಇಜ್ಜಂದ ನೇಮದ ಕಲೆ ಇಜ್ಜಿ ಗಿಂಡೆದ ನೀರು ಇಜ್ಜಂದ ನೇಮದ ಕಲೆ ಇಜ್ಜಿ ಒಂದು ಗಿಂಡೆದ ನೀರದ ಪ್ರಧಾನ ವಿಶೇಷತೆ ಬೈದಿರ್ಲಾದ ತುಳುನಾಡದ ಸತ್ಯುಳಾದ ಅದೇ ಆ ಒರುಟು ಕೋಟಿ ಚೆನ್ನೈನ ಒರುಟು ತೂಪುಂದಂಡ ದೈವತ್ವದ ಆರಂಭ ಎಣ್ಮೂರು ಆ ಒರುಟು ತೂವೊಂದು 5 ಒಕ್ಕ ಪರಿಚಾಲನೆ ಆ ಲೆಕ್ಕಾಚಾರ ನಮ್ಮ ತುಯಿನೆಟ್ಟ ಹತ್ರ ಆದಿಮೂಲು ಅಂತ ನಮ್ಮ ಪಂಡ ಈ ನಿಕ್ಕಲ ಅಕ್ಕಲ್ನ ಒಂಜಿ ಸಮಾಧಿ ಎಂಚಿನ ಮನ್ಪೇರ ಐತ ಎಣ್ಮೂರಿ ಅವ್ರು ಅವಲೇ ಉಂಡು ಅಂತ ನಮ್ಮ ಪಂಡ ಅಂದ ಅವು ತೂತನಮ್ಮ ಯಾನ್ಲಾಡೆ ಬತ್ತಿತ್ತೆ ಬತ್ತದ ಇದು ತೋಡುಂದೇ ನಮ್ಮ ಬತ್ತದಿತ್ತ ಇಂಚ ಈ ರೀತಿ ನೇಮದ ಕಟ್ಲೆಗೆ ಬತ್ತಾರೆ ಅಕಲ್ನ ಇಡೀ ನಮ್ಮ ಜೀವನ ಚರಿತ್ರೆ ಈ ದೈವದ ಆಚರಣೆ ತೋಜಿದು ಬರ್ಕೊಂಡು ಪಂಪರಿ ಅತೆ ಅಪ್ಪಗ ಇತ್ತೆ ನಮ್ಮ ಎಣ್ಮೂರ ಇತ್ತೆ ನಮ್ಮ ಗರಿಯ ಪಾಡುನಿ ಇಂದು ಪಂಡ ಗರಿಯ ಪಾಡ್ನಿ ಪಂಡದ ಗರಿಯ ಪಂಡ ಅವು ಇತ್ತೆ ನಮ್ಮ ಇತ್ತ ಬಂಡಾರ ತಾವದ ಇಲ್ಲಾರ್ದು ಎತ್ತದ ಗರಡಿಗೆ ಏರ್ಪಾಯಿ ಪೊಕ್ಕ ಮುಕ್ಳು ಏರು ಪಂಡ ಕಟ್ಟುನ ಸಮಾಜದಕ್ಲು ಅಕ್ಲು ಹುಟ್ಟುಕಟ್ಟು ಬಂದೊಂದು ಬೈದೆರ್ಲೆನ ಅಕ್ಲ ಬಾರಡು ಪಂಡ ಅಲ್ತ ಯಜಮಾನ ವರ್ಗದಾಗ್ಲು ಬಾರ್ ಬಾಡೋಡು ಕೈಟ್ ಆ ಬಾರಡು ಬೈದೆರ್ಲೆನ ಆಕೃತಿ ಬಿಡುಪ ಬೇರೆ ಹುಟ್ಟುಕಟ್ಟು ಬಂದೊಂದು ಹುಟ್ಟುಕಟ್ಟು ಬಂದದ ಕೋಟಿ ಎಣ್ಣೆಬುಲಿ ಆಯ್ ಬಿರಿಕು ಸಂದೀಪ ಎಣ್ಣೆಬುಲಿ ಆಯ್ ಬಿರಿಕು ಮುಕ್ಳು ಬಾರ್ ರೆಡಿ ಮಾಡ್ಪೇರು ಬಾರ್ ರೆಡಿ ಮಾಡ್ತಿದ್ದು ಮುಕ್ಳು ಕುಟುಂಬದ ಕುಲಗೆ ಸಂಬಂಧ ಪಟ್ಟಿನ ಬಾರ್ ಪಾಡ್ಬೇರು ಮುಜಿ ಮುಸತ್ತಿ ನೆಕ್ ಮುಸಾತಿ ನೆಕ್ ಮುಸಾತಿ ಅಕ್ಕಳು ಪಾಡ್ ನೀರ್ದು ಬೊಕ್ಕ ಎಂಕುಲು ಅವು ಕೋಟಿ ಕಟ್ನಾಲ ಚೆನ್ನೈ ಕೋಟಿನ ಚಿತ್ರ ಕೋಟಿ ಬಿಡುಪ ಬೇರೆ ಚೆನ್ನೈನ ಆಕೃತಿ ಚೆನ್ನೈನ ಆ ಚೆನ್ನೈನ ಪಾತ್ರೆ ಕಟ್ಟುನಾರು ಬಿಡ್ಪ ಸಂದೀಪ್ ಅನ್ನೊಂದು ಬಿಡ್ಪ ಅವು ಆಕೃತಿ ಬಣ್ಣ ಇಂಚನೆ ರೂಪ ಬರ್ಪುಂಡು ಹತ್ತು ಅವು ಓಪನ್ ಡೈಟ್ ಆಗ್ಲ ಒಂದು ಚಪ್ಪರ ಬರುದು ಅಂಚೋ ಕಣ್ಣದ ದಿಷ್ಟಿ ಬರೋಡು ರೂಪ ಬರೋಡು ಅವೇ ನಿಕುಲು ಬಿಡ್ಪೋಡು ಅಕ್ಕಲಿನ ಆ ಬಾರಿಡು ಸಾನ್ನಿಧ್ಯ ಮಲ್ಪಡು ಆ ಸಾನ್ನಿಧ್ಯ ಮಲ್ಪವನ ಮಲ್ಪರೆ ಕುಜಮಾಂಜನ ಆಕೃತಿ ಬಿಡ್ಪಾರೆ ಖಾಲಿ ಬಾರನ ಬಿರ್ಕದು ಶಾಸ್ತ್ರ ಇಜ ಐಕ್ಲ ಐಕೊಂಜಿ ಬೇತನ ಕ್ರಮ ಬಿರ್ಕದ ಐಕ್ಲ ಒಂಜಿ ಕುಕ್ಕು ದಪ್ಪ ಪಾರ್ದು ಬಾರ್ದು ಬೊಲ್ದುದ ವಸ್ತ್ರ ಪಾರ್ದು ಐತ ಮೂಜಿ ತಾರೆ ದಿಯರೋಡು ಬೈದೇರ್ಲೆಗ್ ಲಂಚನೆ ಪಾಡಿನಂಚಿನ ಬಾರದ ಗರಿಯಾಗ ಕುಕ್ಕುದ ಇರೆ ಪೆಲತೇರ ಪಾರ್ದು ಬಂಬೆ ಕಟ್ಟದು ಐಕ ಕೋರದ ಕುಂಟುಡು ಕಟ್ಟೊಡೆ ಬಂಬೆ ಪಾರ್ದು ಕೋರದ ಕುಂಟುಂಡತೆ ಅಂದು ಕೋರ ಐನು ಕೋಟಿ ಬುಜ್ಜರ್ಲ ಚೆನ್ನೈ ಬುಜ್ಜರ್ಲ ಅಕಲ್ ಮನ್ಪುನ ಮುಗ್ಲು ಅವು ಇತ್ತೆ ಇರೆಗ್ ಉದ್ದೋಗ ಜಪುಡದ ಲೆಕ್ಕ ತೋಜು ಅವು ಪಂಡ ಆತು ಬಾರಬಾರ್ದು ಬಿಡ್ಪವನತೆ ಐತ ಉಳ ಇಡೀರೆಗ್ ಬಾರೆ ಪಾರ್ದ ಬಾರಡು ಕೋಟಿನ ಚಿತ್ರ ಬಾರಡು ಚೆನ್ನೈನ ಚಿತ್ರ ಇರೋಡು ಬಿರ್ಕದು ಇಂಬೆನ ಕುಜುಮ ಕಾಂಜವನ ಸಾನ್ನಿಧ್ಯ ನೆಕ್ ಬಂಬೆ ಪಾರ್ದು ಬಂಬೆದ ಮಿತ್ತು ಬೊಲ್ದುದ ಅದಲ್ಲಿ ತಪ್ಪು ಬಾರ್ದು ಕುಕ್ಕುದ ತಪ್ಪು ತಪ್ಪುದ ಮಿತ್ತು ಅವು ಕೆಲವಿತ್ತದನ್ನ ಕುಕ್ಕುದ ತಪ್ಪೆಲ್ಲ ತಪ್ಪು ಮಾತ್ರ ಬಾಡೋದಿಲ್ಲ ಆ ತಪ್ಪುದ ಮಿತ್ತು ಬಂಬೆ ಕಟ್ಟುನ ಬಂಬೆ ಬಾರದ ಮಿತ್ತು ತಪ್ಪು ಕುಕ್ಕು ತಪ್ಪು ಬೆಲತ ತಪ್ಪು ಐತ ಮಿತ್ತು ಬಂಬೆ ಆಸೇನು ಅಂದ್ ಬಂಬೆ ಆಸೇನ ಮಿತ್ತು ಬಲ್ದು ಇಂಚ ಐಟ ವಾಯ್ಕ ಗರಿದ ಮಿತ್ತು ರಡ್ಡು ಸುತ್ಯ ದೀಪನ ಗ್ರಾಮಂಡು ಐತ ಮಿತ್ತು ರಡ್ಡು ಸುತ್ತೆ ನಡುಟು ಒಂಜಿ ನೆಟ್ಟು ಪನಿವಾರ ಪಂಡ ಈ ಬಜಿಲು ಬೆಲ್ಲ ತಾರೈ ಕೆಲವು ದಿಕ್ಕಡು ಪಂಚಕಜ್ಜಾಯ ಮಲ್ತು ಕೆಲವು ಇಂಚ ದೀಪನ ಗ್ರಾಮ ಅಲ್ಲ ಉಂಡ ಅಂದ್ ಇತ್ತೆ ಮುಕ್ಲೆಗ್ ಕಟ್ಟದು ಇಂದುವಾನಾಗ ಎಂಚಿನ ಆವೇಶ ಪಂಡಾಕ್ಲು ಹುಟ್ಟುಗಟ್ಟು ಪನ್ನಾಗ ಆ ಗರಿಯದ ನಡುಟು ಕೋಟಿ ಪೂಜಾರಿ ಕುಲ್ಲದು ಸುದ್ದ ಮದಿಯೋಡು ಆಪೆಯ ಪೆಡಿ ಪಂಡತೆ ನಡುಟು ಕುಲ್ಲುದು ಚಂದ್ರಿಗೆ ಕೊರ್ರಂಡು ಚಂದ್ರಿಗೆಲ್ಲ ಮಲ್ತು ಕೊರ್ರೆಂಡು ಮುಗ್ಳು ಅವನ ಚಕ್ರಂದ ಬಲಿ ಐನ್ ಮುಗ್ಲು ಹುಟ್ಟುಕಟ್ಟು ಪನ್ನಾಗ ಆ ಚಕ್ರಂದ ಬಲಿನ ಮುಗ್ಲು ಬೈದೇಲ್ನ ಹುಟ್ಟುಕಟ್ಟು ಪನೊಂದು ಬನ್ನಾಗ ಆ ಬೈದೇಲ್ನ ಹುಟ್ಟುದ ಸನ್ನಿವೇಶದ ಒಂದು ಬರ್ಪಂಡತೆ ಪಂಡ ಆ ದೇವಿ ಬೈದ್ಯತಿಗೆ ಬಂಜಿಬೇನೆ ಬತ್ತನ ಪನ್ನಾಗ ಆ ಪುಟ್ಟು ಬೇರೆ ಪನ್ನ ಆ ಅಡೆಗಾನಾಗ ಈ ಕೋಟಿ ಬೈದಲ್ಲ ಚೆನ್ನೈ ಬೈದಲ್ಲ ಆ ಚಕ್ರಂದ ಬಲಿನ ನೆತ್ತ ಮಿಕ್ಕಿದ ಇವ್ರು
ಗರಿಯದ ಮಿತ್ ಗರಿಯದ ಮಿತ್ತು ತಾರಾಯಿ ಕಟ್ತು ತಾರಾಯದ ಗಡಿ ಇಟ್ಟು ಬುಲ್ಪು ದೀಪುನ ತಾರ ಇದರ್ಥ ಪುಟ್ಟಿಯರು ಬನ್ನಗ ತಾರ ಇದರ್ಥ ಇವಿತುಲೆ ಒಂದೊಂದು ಬಾರಿ ಸಂಕೇತ ಅವಳು ಪುಟ್ಟಿಯರಿಂದ ಬನ್ನಗ ದೀಪನೆ ಅಕಲ ನಿರ್ಯಾನಾನಂದ ಬನ್ನಗ ತಾರ ಇದರ್ ದೀಪಿನತ್ತೆ ಒಂದು ಒಂಜಿ ಬಾರಿ ಸೂಚ್ಯವಾದ ಬೋಡು ಪುಟ್ಟಿಯರಿಂದ ಬನ್ನಗ ದರ್ತದ ಆ ನೆತ್ತ ಚಂದ್ರಿಕೆದ ಮಿತ್ತು ತಾರ ಇಂದೀಪಿನ ರಡ್ಡು ಗಡಿ ನಿನೆ ಬತ್ತ ದೀಪನೆ ಆ ನಿನೆ ಬೊಲ್ಪು ಬಿರಿನೆ ಮುಟ್ಟಲ್ಲ ಪೊತ್ತೊಂದು ಇಪ್ಪುಡು ತೆಕ್ಕೆರೆ ಬಲ್ಲಿ ಯಾಕೆಂದ್ರೆ ಮೈತೊಂದು ಇಪ್ಪುಡು ಐತ ಜವಾಬ್ದಾರಿ ಏರ್ನ ಅವು ಆಕ್ಲು ನಮ್ಮ ಪೂಜಾರ್ ಮೇದ ಆಕ್ಲು ಐನ ಅಪ್ಪಪ್ಪಗಾಲ್ ಉಲಾಯ್ಡ್ ಉಪ್ಪೇರ್ ಆಕ್ಲು ಪಾಡೊಂದೊಂದು ಉಪ್ಪೇರು ಐನ ಆಕ್ಲು ಲೇಪದೆಪ್ಪುನು ಪಂಡ ಮುಕ್ಲು ಕಟ್ಟಿನೇ ಮಾಡಿ ಲಾಸ್ಟಿಗೆ ಬಿರಿಯರ್ ಅನ್ನಾಗ ಗರಿಯಾಗ ಸೂರ್ಯ ಪಾಡ್ನ ಕ್ರಮ ಉಂಡು ಅವು ಗರಿಯಾಗ ಸೂರ್ಯ ಪಾಡ್ದು ಬೆರಿಪ್ಪುನ ಅಪ್ಪಾಗ ಬಿರಿನ ಬುಕ್ಕ ಮುಕ್ಲ ಮುಂಡಾಗ ಒಂಜಿ ಪನ ಉಂಡು 10,000 ಉಂಡು ಐಟ್ ಪಂಡಾಗ್ಲ ಕಾಯ ಬುರ್ದು ಮಯಗ ಉಂಡೇರು ಪಂಡ ದಾದ ಪಂಡ ಈ ಬೈದೇರ್ಲನ್ನ 800 ಕಟ್ಲೆ ಪನ್ಪಾತೆ ಅವು ಅಗ್ಲ ಹುಟ್ಟುಡಿಪ್ನಂಚಿತ್ತನ ಕ್ರಮಕ್ಲೆದ ಒಂಜಿ ಪಂಡ ಅಕ್ಲು ಒಲ್ಪಾರ್ದು ಅಕ್ಲ ಜನನಾಂಡ್ ಒಲ್ತು ಜನನಾಂಡ್ ಅಕ್ಲು ಓಲು ಬುರ ದಂಡ ಜೈ ಐಟು ಪೂರಲ ಉಂಡು ಓಲು ಏರಿನ ಬುದ್ಧಿಯಂತ ಮಲ್ಲ ಬುದ್ಧಿವಂತನ ಬೈದೇರ್ಲೆನ ಕ್ರಮಟ್ಟು ಬುದ್ಧಿವಂತನ ಜೈಪನ ಒಂದು ವಿಶೇಷమైన ಕ್ರಮ ಇನಿ ಎತೋ ಗರಿಡು ಉಂತುದೇ ಪೋತುಂಡು ನಿಜವಾದ ಎನ್ನ ಹಿರಿಯಾಕ್ಲ ಬನ್ನವು ಎಂಕ್ ಹಿರಿಯಾಕ್ಲ ಬನ್ನವು ಈ ಬೈದೇರ್ಲ ನೇಮಡು ಬುದ್ಧಿವಂತನ ಜೈತಿನ ನೇಮನೆ ಪೂರ್ಣ ಆತ್ ಜೈತಿ ಜಿಂಡ ದಯ ಪಂಡ ಈ ಬುದ್ಧಿವಂತನ ಜೈತ್ ನೇರ್ದಾರನೆ ಅವು ಅಕಲ ಒಂಜಿ ಆ ಕಾರ್ಣಿಕದ ಅದಾದ ಆ ವ್ಯವಸ್ಥೆ ಆರಂಭ ಮೂಲ ಹೆಜ್ಜೆವು ಅಂದೆ ಇನಿ ಅವೇನು ತುಯ್ಪ ನೆಟ್ಟು ಆ ರೀತಿ ತೋಪವೇರೆ ತೂಪ ಐಟ್ ಉಂಡಿತ ನಮ್ಮ ಬಾಕಿ ಮಾರ ಕಂಡಾಡು ಐಟ್ ಪಾರ್ದನದ ಮುಖಾಂತರ ಅವು ಬಾರಿ ಶೋಕ್ ಉಂಡು ಕೇನ್ನಕ್ಲೆ ಏರ್ಲ ಕೇಂದುಪ್ಪಯ್ಯಾರ ಮಾತ್ರ ಐಟ್ ಈ ಕಂಬಲದ ಕಂಡದ ವಿಷಯ ಅಕ್ಲೆ ಗಲಾಟೆ ಶುರು ಆಪುಂಡು ಏರೆಗ್ ಅಂದೆ ಏರಾಜೆ ಗಂಡ ಅನಿಲಾಜೆ ಗಂಡದ ಬಗ್ಗೆ ವಿಷಯ ಏರೆಗ್ ಕೋಟಿ ಅಕ್ಲೆಗ್ ಸಂಘರ್ಷ ಬರ್ ಕೋಟಿ ಜನ ವೈದ್ಯರಿಗಲ ಬುದ್ಧಿವಂತಗಲ ಸಂಘರ್ಷ ಬರ್ಕೊಂಡು ಆ ಸಂಘರ್ಷ ಬತ್ತಿ ಬುಕ್ಕ ಮುಕ್ಲು ಬಿತ್ತನ ಕಂಡಾಗ ಬೇರೆ ಮಿತ್ತದ ಪುನೀರ್ದು ನೀರು ತಿತ್ತು ಆಗ್ರಮ ನೀರು ಬಿಡ್ಪೇರು ಅವು ನಮ್ಮ ರಾಮ ಸಮುದ್ರ ಹಾಕೊಂಡು ಅರೆಗೆ ಗರ್ವ ಅರಪಣ ಸೂರ್ಯ ಬಾರ್ದು ಅವು ಬೇರೆ ಕೋಟಿ ಬೈದಿರನಿ ಕೇನ್ನೆಕ್ ನೆರ್ಪೇರು ಐನಿಕೆಯನ್ನ ಆ ನೆರ್ಪುನ ಅಕಲ್ ನಕಲ ವಾಗ್ವಾದದ ಶಬ್ದಗಳು ಸಂದಿರ ಬಾರಿ ಶೋಕುಂಡು ತುಲೆ ಅವು ಬಾರಿ ಶೋಕುಂಡು ಆರು ಕೇಂದ್ರ ಏರುಂಡು ಏರುಂಬೆ ನಿನ್ನ ಮೆಗ್ಗೆ ಬಂಗಾಡಿ ಗುತ್ತದ ಗಡಿಬತ್ತನೇನ ಸೇರು ಸೇರ್ದ ಬಂಗಾರದ ಬಲೆದೀನಯನ ಪುತ್ತೂರುಗು ಪೋದು ಪುದಕೆರ್ನಾಯನ ಸಾನೂರ್ಗು ಪಾದು ಚನಿಲು ಕೆರ್ನಾಯನ ಬೊಂಬೆ ಕಡತದು ಬೊಲ್ಲ ಒಡ್ಡಾದೇನ ಇಂದು ಚೆನ್ನೈಯನ್ ಪಂಡ ಚೆನ್ನೈಗೆ ಅಪಹಾಸ್ಯ ಏರು ಕುಡಲ ಪನ್ನೆರ ಉಂಡು ಒಂದು ಕುಪುಲು ಕಣ್ಣುದಾಯಿ ಕೆಂಚಿ ಮೀಸೆದಾಯಿ ಬೋಲಲ ಕೂಲಿದಾಯಿ ತಡಪೆಗೆ ಬಿತ್ತಾಯಿ ನನ್ನು ಮುಂಗುದಾಯಿ ಪಂಡ ಆಯನೊಂಜಿ ಆಯನ ಏತ ಚಲ್ಲು ಮಲ್ಪೆರ ಆತ ಚಲ್ಲು ಮಲ್ತಿ ಮೇರೆ ಗರ್ವ ಉಕ್ಕೇರ್ನಲಕ ಮಲ್ಪನ ಐನ್ ಚೆನ್ನೈರಕೆಂದು ಆವೇಶ ಅದು ಆಕ್ರೋಶ ಬರ್ತದೆ ಆಯನ ಅಂತ್ಯೋಗ ಕಾರಣ ಅವೇನು ಭಾರಿ ಸ್ಪಷ್ಟವಾದ ಅವಳು ಉಂಡು ಐಟು ತುಲೆ ಒಲ್ಪಾರ್ದ ಪಂಡ ಬಲ್ಯ ಕಂಬುಲಾಗ ಬಲ್ಯರ್ ನಡಿಗೆ ದಿನ ಕೇಂದ್ರ ಪೋಪ್ ನಲ್ಪಾರ್ದೆ ಸಂಧಿ ಶುರು ಅಂದ್ ಐನ್ ಮೆರೆಗೆ ಬಂಡಿನವೇನು ಪಲೋನ ಅರೆಗೆ ಅಕಲೆಗೆ ದೆತ್ತೊನೊಂದು ಐದಕ್ಕ ಅವೇ ಒಂಜೇ ಪಲಟಾಕಲು ರಡ್ಡಿ ಜಲ್ಲ ಅತೆ ಅಂದ್ ಅವು ಪೂರಲ ಉಂಡು ಅಂಡ ಇನಿ ದಾದ ಪಂಡ ಅವು ಏತೋ ಗರಡಿರೋ ಆಚರಣೆ ಒಂದಿತ್ತು ಅವನ್ ಮಲ್ತೊಂದಿಜ್ಜೇರಿ ಇನಿ ಯಾನ್ ತೆರಿನ ಪ್ರಕಾರ ಒಂಜಿ ನೂದೆಟ್ಟು ಸ್ವಲ್ಪ ಗರಡಿಡ ಅವಂದಿಚ್ಚು ಅವು ಮಲ್ತು ಜಿಂಡ ಆ ಕತೆ ಮದತ್ತು ಹೋಗುದು ಅವು ಬೊಕ್ಕೊಂದಾದ ಪಂಡ ಅವಕ್ಕೆ ತಪ್ಪು ತಸ್ತೆ ನಮ್ಮ ಚಾಕ್ರಿ ವರ್ಗದ ಪನೇರ ಪಂಡ ಆ ಕತೆ ಪನ್ನಗ ಕೇನೆರ 4 ಜನ ಕುಳ್ಳು ನಾಲ್ಕು ಓಟು ಇನಿ ದಾದಾಪು ನಂಡ ಕೇನೆರ ಜನ ಜನ ಏರಕ್ಕೆ ಪನ್ಪು ಐಟು ಒಂಜಿ ಸಂಗತಿ ಉಂಡೆ ನಾನು ಬೇಜಾರು ಬೇರೆ ಅಲ್ಲಿ ನಾರಾಯಣನ ನಮ್ಮಲ್ಲ ಇತ್ತೆ ತುಲೆ ಒಂಜಿ ಯಕ್ಷಗಾನ ಕಟೀಲ್ ಮೇಲದ ಯಕ್ಷಗಾನ ಅವು ತುಯ್ಯರ ಜನವಲ್ಲರ ಬತ್ತುವರ ಪ್ರಶ್ನೆ ತಪ್ಪೆಗೆ ಸೇವೆ ಅವು ಸುರುಡ್ದು ಅಕೇರಿ ಕಟ್ಟು ತಪ್ಪಂದಿಲೆಗ ಮಲ್ಪೊಡೆ ನಮ್ಮ ನೇಮಲಂಚನೆ ಆಯ್ಕೆ ಏನಾರುಳ್ಳೇನ ಇಜ್ಜೇನ ಬಣ್ಬಿನಂತ ಕಟ್ಟು ನಮ್ಮ ಬುಡಿಯರ ಬೆಲ್ಲ ಯಾನ್ ಬಂದ್ಮೆ ಕಟ್ಟು ಬಿಡ್ರೆ ಅಲ್ಲಿ ಕೇನುನ ರಡ್ಡಿಗೆ ಬಿ ಅನ್ಲಿಪ್ಪುಂಡತೆ ಲಾಲಜ್ಜಿಂಡ ಕೇನುನ ರಡ್ಡಿಗೆ ಬಿ ಅನ್ಲಿಪ್ಪುಂಡತೆ 100 ಕೆಬಿ ಬಿಡಿ ಐಕೋಸ್ಕರ ಕಟ್ಟು ಬುಂಡ ನಮಕ್ಲ ಸಮಸ್ಯೆ ಆಪುಂಡು ನಂಗೆ ಮದತ್ ಹೋಗ್ಬಿಡ್ಬಕ್ಕ
ನಮ್ಮ ದುಂಬುದ ಪೀಳಿಗೆ ತೀರ್ನ ಪಿರಾಡ್ ಬತ್ತಿನ ಚಾಕಿರಿ ದಕ್ಕಲಿಕ್ಕೆ ನನ್ನ ದುಂಬುದ ಹೊಸ ಪೀಳಿಗೆ ನನ್ನ ಮಗ್ಯಾವಿನ ಕಲ್ಪೆರೆ ಬತ್ತೆ ನನ್ನ ಹತ್ರ ಪುಲ್ಲಿ ಕಲ್ಪೆರೆ ಬತ್ತೆ ಆಯ್ಗೊಂದು ಮದತೆ ಒಪ್ಪುಂಡು ಐದು ಕಾಯ್ಗುರಿಯುಜಿ ಐಕೋಸ್ಕರ ನಮ್ಮ ಕಟ್ಟನ್ನು ಬುಡಂದೆ ಪಣಂದು ಬೋಡು ಐಕೋಸ್ಕರ ನಿಕ್ತೆ ಎಂಕ್ಲದ ಐಕೊಂಜಿ ಅಂಜಿ ಬುಕ್ ರೆಡಿ ಬೇರೆ ಎಂಕ್ಲ ಪಿದಾರ್ದ ಸಂಪೂರ್ಣ ಏಮೂರ ಕಟ್ಲೆ ಬಂಟದು ಪಂಡ ಒಲ್ಪಾರ್ದು ಕೈಲಿ ಕಟ್ತದು ನೇಮ ಬಿರಿಪ್ನ ಮುಟ್ಟದ ಸಂಪೂರ್ಣ ಕಟ್ಲೆ ಬೊಕ್ಕ ನೇಮಡು ಉಪಯೋಗಿಸಬನಂಚಿತ್ತನ ಸೊತ್ತುಲು ಸೊತ್ತುಲು ಐನ್ ಮಲ್ಪುನ ಪರಿಕರಲು ಮಲ್ಪುನ ಚಾಕಿರಿ ವರ್ಗದ ವ್ಯವಸ್ಥೆ ಅಕಲ್ನ ಕಟ್ಟಕ್ರಮಕುಲು ಶುದ್ಧಾಚಾರ ವೃತನಿಷ್ಠೆಲು ಪೂರ ಬೊಕ್ಕ ಎಡ್ಡೆ ನೇಮದ ಬರ್ಪನಂಚಿನ ಪಾರ್ದನಲು ಪಾರ್ದನ ಬೊಕ್ಕ ಕಟ್ಟುಬಾಡು ನುಡಿ ಕಟ್ಟಲು ಪೂರಲ ಒಂಜಿ ಬುಕ್ ಮಲ್ತೊಂದುಲ್ಲ ಆಲ್ರೆಡಿ ಮಲ್ಪುಲೆ ಅದೇನ ನಮ್ಮ ಎನ್ಮೂರ್ದ ದೀಕ್ಷಿತ್ ರೈ ವನ್ಮಾರ ಐಕೊಂಜಿ ಮಸ್ತ್ ಸಪೋರ್ಟ್ ಪೂರ ಮಲ್ಪುಲೆ ಅವೇನು ನಮ್ಮ ಇನಿ ಮಲ್ತಂಡ ಕೊಂಚ ಸರ್ಕಾರದ ಸ್ಥಾನಮಾನ ತಿಕ್ಕೊಡು ಅಕಾಡೆಮಿದೇ ಪ್ರಕಟ ಮಲ್ಪುಲೆ ಮಲ್ಪುಲೆ ಅಕಾಡೆಮಿದ ಪ್ರಕಟ ಮಲ್ಪುಲೆ ನಿಜವಾದ ಅಗತ್ಯ 70% ಬೆಲೆ ಆತನೆ ಒಂದು ದಾಖಲೀಕರಣದ ಕೆಲಸ ಅವು ಬೋರ್ಡು